ಹಾಯ್ ಹಲೋ ನಮಸ್ತೆ ಮಾತಾಡಲ್ಲ. ಸೊ ನಮ್ಮ ಇನಿ ಬೈದ ಕಾರ್ಕಳಗ್ ಸೊ ನಮ್ಮ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರೆ ರಚನೆ ಅಂಚನೆ ನಿರ್ದೇಶನ ಮಲ್ತಿನ ಚಿತ್ನ ರಾಘು ಮಾಸ್ಟ್ರು ನಾಟಕ ತೂವರೆ ಬೈದ ಮಾ ಪ್ರಸನ್ನ ಸರ್ ಉಲ್ಲೇರು ಮೂಲು ಸರ್ ನಮಸ್ತೆ. ಸೊ ಖಂಡಿತವಾದ್ಲ ನಾಟಕ ತೂದು ನೆಕ್ಸ್ಟ್ ಪ್ರತಿಯೊರೇನ ಆಡಿಯನ್ಸ್ ದ ರಿವ್ಯೂ ಲಕ್ಕೇನ್ಗ ಅಂಚನೆ ಮಾತಾ ಕಲಾವಿದರ ನಮ್ಮ ಪಾತಿರ್ಗ ನಮ್ಮನ ಕಾರ್ಕಳದ ಮಲ್ಲ ಯೂಟ್ಯೂಬರ್ ಬೈದೇರು ನಮ್ಮ ಮಲ್ಲದಾಲೆಜ್ಜಿ ನಮ್ಮ ನಾಟಕದ ಕಲೆತ ಮಿತ್ತು ಪ್ರೀತಿ ಒಂಜಿ ಕಲಾವಿದರ ಮಿತ್ತು ಪ್ರೀತಿ ಅಭಿಮಾನ ಇರ್ಲ ಬೈದಾರೆ ಖಂಡಿತ ಸರ್. ಸೊ ರಾಘು ಮಾಸ್ಟ್ರು ಪ್ರಸನ್ನ ಶೆಟ್ಟಿ ಬೈಲೂರು ಮೇರೆ ರಚನೆ ಅಂಚನೆ ನಿರ್ದೇಶನ ಮಲ್ತನ ಚಿತ್ನ ಒಂಜಿ ಈ ವರ್ಷದ ಅಮೋಘವಾದ ನಾಟಕ. ಸೊ ಕಾರ್ಕಳದ ಕ್ರೈಸ್ಟ್ ಕಿಂಗ್ ಚರ್ಚ್ ಕ್ಯಾಂಪಸ್ ಎಲ್ಲ ನಡದಿತ್ತಂದ್ರೆ ಸೊ ಯಾನ ವಿಸಿಟ್ ಮಾಡ್ತಿತ್ತೆ. ಸೊ ಚೈತನ್ಯ ಕಲಾವಿದರು ಬೈಲೂರು ಮೊಕ್ಕಳು ಆಕ್ಟ್ ಮಲ್ತನ ಚಿತ್ನ ಒಂಜಿ ಅಮೋಘವಾದ ನಾಟಕ. ಸೊ ನಾಟಕ ಅಂತೂ ವಾ ಲೆವೆಲ್ ಉಂಡು ಪಂಡ ಒಂಜಿ 2.5 ಗಂಟೆ ಓದ್ನೇ ಗೊತ್ತಾಗ್ತಜಿ ನಾಟಕ ತೂವೊಂದು. ಸರ್ ಎಂಜ ನಾಟಕ ನಾಟಕ ಮಾತ್ರ ಸೂಪರ್ ಇತ್ತಂಡ ಒಂಜಿ ಮಸ್ತ್ ಇಮೋಷನಲ್ ಅದು ಇತ್ತಂಡ ಬೊಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ ಇತ್ತಂಡ ಪಂಡ ಇರಾಗ ಪೇರೆಂಟ್ಸ್ನ ಏಜ್ ಆಯ್ ಬೊಕ್ಕ ಎಂಚ ತೂಪುನ ಅಂದ ಕಲೆಗೆ ಒಂಜಿ ಇಮೋಷನಲಿ ನಮ್ಮ ಜೋಕಲಕಲ್ ಒಟ್ಟಿಗೆ ಎಂಚೆ ಇಪ್ಪೋಡಂದ ಭಾರಿ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಪ್ರಸನ್ನನ್ನೇ. ಆಲ್ ದ ಬೆಸ್ಟ್ ಟು ದ ಟೀಮ್. ನನ್ನ ಒಂದಲ ಒಂಜಿ ಅಷ್ಟಮಿ ಲೆಕ್ಕನೆ 100 days ಖಂಡಿತ ಥ್ಯಾಂಕ್ ಯು. ಎಂಜಾಯ್ತು ನಾಟಕ ಮೇಡಮ್ ಎಂಜಾಯ್ತು ನಾಟಕ ಸೂಪರ್ ಇತ್ತು ಸರ್ ಎಂಜಾಯ್ತು ನಾಟಕ ಮಸ್ತ್ ಖುಷಿ ಅಣ್ಣ. ಓಕೆ ಒಂದು 10 ಸಾವಿರ ತೂವಲ್ಲಿ. ಓಕೆ ಸರ್. ಸರ್ ಎಂಜಾಯ್ತು ನಾಟಕ ಸೂಪರ್ ಇತ್ತು ನಾಟಕ. ನಾ ಏಪಲ್ ಅವತ್ತು ನಾಟಕ ಮೇಡಮ್ ಎಂಜಾಯ್ತು ನಾಟಕ ಸೂಪರ್ ಇತ್ತು ಒಳ್ಳೆ ಇತ್ತು ಮೇಡಮ್ ಸೂಪರ್ ನಾಟಕ ಎಡ್ಡೆ ಇತ್ತು ಸೂಪರ್ ನಾಟಕ ಸೂಪರ್. ಪ್ರಸನ್ನ ಶಿಷ್ಯರು ದುಂಬರ್ದಿಂಚೆ ಸಮಾಜಕ್ಕೆ ಒಂದು ಎಡ್ಡೆ ಮೆಸೇಜ್ ಬರಂತೀರಿ ಈ ನಾಟಕ ಕೊಡ್ಲ ಅವೇನಾರು ಕಂಟಿನ್ಯೂ ಮಲ್ದೇವು. ಓಕೆ ಮೇಡಮ್ ಎಂಚಾಯ್ತು ನಾಟಕ ಸೂಪರ್ ಸ್ಟೋರಿ ಎಡ್ಡೆ ಇತ್ತು ಅಪ್ಪ ಅಮ್ಮನ ತೋಡೈನ ಖಂಡಿತ ಖಂಡಿತ ಇತ್ತದ ಜೀವನ ಬಂತಿನ ಮೇಡಮ್ ನಾಟಕ ಒಳ್ಳೇದಿತ್ತು. ಈಗಿನ ಜನರೇಷನ್ಗೆ ಬೆಸ್ಟ್ ಒಂದು ಮೋರಲ್ ಅಂತ ಇದು ಸ್ಟೋರಿ ಮೋರಲ್ ಅಂತ ಹೇಳ್ಬೋದು, ಮೆಸೇಜ್ ಅಂತ ಹೇಳ್ಬೋದು ನಾವು. ಬೆಸ್ಟ್ ಇತ್ತು ನಾಟಕ ಸೂಪರ್ ಸೂಪರ್ ಸೂಪರ್. ಪ್ರಸನ್ನ ಶೆಟ್ಟಿ ಥ್ಯಾಂಕ್ ಯು. ಮೂಜನ ಸಲ ತೂಪನೆ ಬಾರ್ಸೋಕಾತ ಮೇಡಮ್ ಎಂಚಾಯ್ತು ನಾಟಕ ಸೂಪರ್ ಏನೇ ಬುಧಾರ್ ಅಣ್ಣ ನಿತೇಶ್. ಓಕೆ ಭಾರಿ ಶೋಕತ್ತಲ್ಲ ಎಡ್ಡೆ ಸ್ಟೋರಿ ಇಂಥದ್ದೇ ಜವನ ತೋಡ ಸೂಪರ್ ಎಂಚಾಯ್ತು ನಾಟಕ ಒಂದೇ ಸೂಪರ್ ಸೊ ಎಂಚಾಯ್ತು ನಾಟಕ ಸೂಪರ್ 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 ಎಡ್ಡೆತ್ತಂడి ಸ್ಟೋರಿ ಫುಲ್ಲು ಸತ್ತಿಂಗ್ ಒಂಜಿ ಬಾರಿ ಸೂಪರ್ ಸತ್ತಿಂಗ್ ನಿರ್ದೇಶನಕ್ಕೆ ಮತ್ತು ಬಂದ್ರೆ ಫುಲ್ ಹಾಲ್ಟ್ ಆತ ಎಂಕಲ್ ಒಂಜಿ ಕಲಾವಿದೆ ಅದು ಬಂತು. ಮೇಡಮ್ ಎಂಚಾಯ್ತು ನಾಟಕ ನಮ್ಮ ರಘುಲ್ಲೇ ಮೋದು ಎಂಚಾಯ್ತು ನಾಟಕ ಮಾತ್ರ ಸಕ್ಕದ ದೇವಣ್ಣ ಅಷ್ಟಮಿ ನಾಟಕ ತೂತೆ ಅವು ನಾಟಕ ತೂಬಕ್ಕ ಮೇರ್ನೊಂಜಿ ಇಂಕ ಡೈರೆಕ್ಷನ್ ಅವಡ್ ಬ್ರೋ ಸ್ಟೋರಿ ಸೂಪರ್ ಇಪ್ಪೊಂದು ಗೊತ್ತು ಇಂಕ್ ಅಂಚ ಬೈದೆ ಫಸ್ಟ್ ಟೈಮ್ ತೋಯಿನಿ ನೆಟ್ ಜಾಸ್ತಿ ಕಾಮಿಡಿ ತೋರ ಬರ್ತಂಗ್ಲೆ ಕಾಮಿಡಿ ಎಮೋಷನ್ ಇತ್ತಾಗ್ಲೆಗ್ ಆತಲ್ ಆಯ್ಕೊಂಡು ಒಂಜಿ ಮಗೆ ಬೊಕ್ಕ ಅಮ್ಮೇರ್ನ ಸೆಂಟಿಮೆಂಟ್ ಉಂಡದ ತೂರ ಬತ್ನಾಗ್ಲಿ ತೆಲ್ಕೆಲ್ಲ ಆತೆ ಬರ್ಪುಂಡು ಅಂಚನೆ ಕಣ್ಣೀರೆಲ್ಲ ಬರ್ಪುಂಡು ಅಪ್ಪ ಅಮ್ಮ ನೆಂಚ ತೋನೋಡ್ ಬಂದು ಎಡ್ಡೆ ಸ್ಟೋರಿ ಕೊಡ್ತೀರಿ ಮಾತಾಡ್ಲ ನಿಕ್ಲ ಊರುಡು ಈ ನಾಟಕ ಬತ್ತನ ಮಿಸ್ಸೇ ಮಲ್ಪೊಡ್ತಿ ದಯಪಂಡ ನಿಕ್ಲ 100 ಕೋಟಿ 200 ಕೋಟಿ ಫಿಲ್ಮ್ ತೂಪುನ ಹಿಡ್ದು ಇಂಚಿನ ಒಂಜಿ ಸೂಪರ್ ಇತ್ತಿನ ನಾಟಕ ತೊಂಡ ಆತ ಯಾವು ನಿಕ್ಲು ಅಪ್ಪ ಅಮ್ಮ ನೆಂಚ ತೋಡು ಅಂಚನೆ ನಿಕ್ಲು ಸಂಬಂಧಿಕರು ಎಂಚ ಕೊಡುವ ನೆಂಚ ಬಂದ ಸರ್ ಸರಿ ಏತ್ನೇ ಸಾರಿ ಒಂದು ಏತ್ನೇ ಸಾರಿ ಮಸ್ತ್ ಖುಷಿ ಆಡು ಮೂಜನೆ ಸರಿ ಹ್ಯಾಟ್ರಿಕ್ ಮೂಜನೆ ಸರ್ತಿ ಸರಿ ಮಸ್ತ್ ಖುಷಿ ಆದ್ರೆ ಖಂಡಿತ ರಾಘ ಮಾಸ್ಟರ್ ಫುಲ್ ರಾಘ ಮಾಸ್ಟರ್ ಬಿರಾದ ಫುಲ್ ಅಷ್ಟಮಿ ಐನ್ ಆಜಿ ಸರ್ತದ ಸೂಪರ್ ಡ್ರಾಮಾ ರಾಘ ಮಾಸ್ಟರ್ ವಂಡರ್ಫುಲ್. ಅದು ಅಲ್ಲಿ ಮಾತ್ರ ಒಂಜಿ ಪ್ರಸನ್ನ ಸರ್ನ ಒಂಜಿ ಡೈರೆಕ್ಷನ್ ಅಂಚನೆ ಸೂಪರ್ ಪಾತ್ರೆಗೆ ರಾಘು ಮಾಸ್ಟರ್ ನಾಟಕ ಅಂತೂ ನೆಕ್ಸ್ಟ್ ಲೆವೆಲ್ ಉಂಡು. ಸೊ ಅಷ್ಟಮಿ ನಾಟಕ ಅಷ್ಟಮಿ ಅಂತ ಓದಿತ್ತೆ ಅವೇನ ಫೇವ್ರೇಟ್ ನಾಟಕ ಅಷ್ಟಮಿ. ಸೊ ರಾಘು ಮಾಸ್ಟರ್ ನಾಟಕಲ ಮಸ್ತ್ ಸೂಪರ್ ಉಂಡು.
ಹಿರಿಯ ಕಲಾವಿದೆಗಳು ಸರ್ವಂದೆ ನಾಟಕದ ಅಭಿಮಾನಿ ಎಂತ ಸರ್ ರಾಘು ಮಾಸ್ಟ್ರು ರಾಘು ಮಾಸ್ಟರ್ ಬದಲಾವಣೆ ಏಬಂಡ ಸ್ಟೇಜ್ ಒಂಜಿ 4 ಸರ್ತಿ ಚೇಂಜ್ ಆಪುನು ಪುನರಿತ್ತಲ್ಲ ಬಾರಿ ಒಂಜಿ ನಿತ್ಯದ ಜನರೇಷನ್ ದಾಖಲು ಒಂಜಿ ತೋಡೇನೆ ಏರ್ಲ ಇಲ್ಲಿ ನಾಟಕ ನಡು ತೂಪು ನಾವು ಬಿಡ್ತೇವೆ ಜನಕ್ಕಳು ಆನಂದವೇ ಬಿಡ್ತೇವೆ ಒಂದು ಟೈಮ್ ಆಟ ಬಿಡ್ತಿದ್ದೇವೆ ನಾಟಕ ಬಿಡ್ತೇವೆ ಅಂದ್ರೆ ಜನಕ್ಕಳು ನಾನಾ ಉಂಟದೆ ಈ ನಾಟಕ ಓಲಾಪುಡು ನಾಡು ಒಬ್ಬರು ಪರಿಸ್ಥಿತಿ ಈ ಪ್ರಸನ್ನ ನಾಡ್ದು ಹಾಕೊಂಡು ಶೋಭಾಜಿ ಮಲ್ಪಾಯ ನಕ್ಕಡೆ ಇಂಜನೆ ಜನ ಬಾರಿ ಒಂಜಿ ಥ್ಯಾಂಕ್ ಯು ಹಾಂ ನಾಟಕ ತೊಂದರೆ ನಮಸ್ತೆ ನಾಟಕ ಈಗಿನ ಆಕ್ಟಿಂಗ್ ಅಂತೂ ಜಬರ್ದಸ್ತ್ ಪಾತ್ರ ಗೆಜ್ಜಿ ಈರಿಂದ ಗೊತ್ತಾಗ್ತದೆ ಮಾರೆ ಗೊತ್ತಾಗ್ತದೆ ಸರ್ ನಿಖಲಪುರ ಸಪೋರ್ಟ್ ಭಾರಿ ಶಾಕ್ ಆಗ್ತದೆ ಕಲಾಭಿಮಾನಿಯಿಂದ ಸಪೋರ್ಟ್ ಕೊಡಿ ಎಂಚಾಡಿ ಎಂಕ್ಲೆ ಅಂತೂ ಭಾರಿ ಖುಷಿ ಆಂಟ ಎಸ್ ಸರ್